ಎದುರಂಜಿ ವ್ಯೂ ಪಾಯಿಂಟ್ ತಲಕ ಮ್ಯಾಪ್ ಹುಡು ತೆಚ್ಕೊಂಡು ಉಂಡ ತುಕ ಕೆಸರು ಕೆಸರು ಈ ಸಲ ಬರ್ತದೆ ಅಡೆ ಪೋತಿಜಿ ತೂಕ ವ್ಯೂ ಪಾಯಿಂಟ್ ತಲಕದಲ್ಲ ಉಂಡ ಅಂತ ಮ್ಯಾಪ್ ಒಂಜಿ 2 ಸಲ ತೂಯೆ ವ್ಯೂ ಪಾಯಿಂಟ್ ಉಂಡು ಅಂತ ಆದ ವ್ಯೂ ಪಾಯಿಂಟ್ ತೂಕ ಓಕೆ ರೋಡ್ ಫುಲ್ ಜಾರಲ್ ಫುಲ್ಲು ಡಾರ್ಕ್ನೆಸ್ ಮರ ಪೂರ ಬೂರ ಆತಂಡು ಈ ಮುಲ್ಪ ಜಾಗೆ ತಿರ್ಗಾರ್ಲ ಜಾಗೆ ಜಾನ್ ತೋಜುಂಡು ಬರ್ತದು ಇದನ್ನು ರೂಟ್ ಬರೋ ಪೈ ಇದೇ ಮಟ್ಟ ಬರ್ತಾನಿಗೆ ಫುಲ್ಲು ಡಾರ್ಕ್ನೆಸ್ ಕೆಲವೊಂಜಿ ತೀರ ಖುಷಿ ನಡೆ ಒಗ್ಗ ಪೋಪನೆ ರೋಡು ಒಂಜೆ ರೋಡೆ ಅತ್ತೆ ನೆಟೆ ಪೋಂದ ಅಡೆ ಮಂದಿರದ ಅಡೆ ಪೋಪನದೆ ಓ ನಡೆ ಅಂದು ಪೋಪುಜೆ ಅದೇ ಒಂಜೆ ರೋಡ್ ಅತ್ತ ಹಾಂ ಸರಿ ಆವ ತೂಕ ಪೋಯ್ ಒಂದು ಲಾಕ್ ನಂಗೆ ಗೊತ್ತುಂಟು ಎಂಚುಂಡು ತೂಕ ರೋಡ್ ಫುಲ್ ಎಲ್ಲ ಕಡೆ ಬರ್ತೀನಿ ಇಂಚ ಸುತ್ತಾದ ಪೋಡ್ಗೆ ಸುತ್ತಾದ ಪೋಯ್ ನಾನು ಐಕೆ ಬೋರ್ಸಿ ಬನ್ನೆ ಸುತ್ತಾದ ಪೋಡು ಒಂದು ಮಕ್ಕಳೇ ಹಿಂದಡೆ ಮಂದಿರದಲ್ಲಿ ಪೋಪ್ನೆ ರೋಡು ನಿತ್ಯಾನಂದ ಮಂದಿರ ಒಗ್ಗ ತುಂದು ಪೋಪುಜೆ ಅಲೆಗೇಟ ಅಲೆಗೇಟ ಅಂದೆ ಅಥವಾ ಅಲೆಗೇಟ ಅವಳು ಮಂದಿರ ಉಂಟು ನಿತ್ಯಾನಂದ ಚರ್ಚ್ ದಡೆ ಅಡೆಗೆ ಅದೇ ಪೋಪಿನಿ ಹಾಂ ಸರಿ ಥ್ಯಾಂಕ್ಸ್ ಆಯ್ ಹಾಂ ಓಕೆ ಒಗ್ಗಟ್ಟು ತೀರಾ ಹೆಂಗ್ ಹಳೆಗೇಟುಗೆ ಓಕೆ ಒಂದು ವ್ಯೂ ಪಾಯಿಂಟ್ ವರೆಗೆ ಇರ್ತದೆ ರೋಡ್ ಅಡ್ಡಂಡು ಚೂರು ಸುತ್ತ ನೀರು ಅರ್ಧ ದಾಮೆಟ ಬೈದೆ ಅವು ಈ ಮೆಟ ಬೈಜತ ಅಂಚ ಅದಕ್ಕೆ ಏನ್ದೆ ಪೋಡ ಪೊಕ್ಕಡೆ ರೋಡ್ ತಪ್ಪ ಒಂದೇ ಜೊತೆಯಲಿ ದಿನವಿಡೀ ನೆನೆ ಓಕೆ ಇಡೇ ಉಂಟ ಬೈದೇನೆ ಇಡೇ ಉಂಟು ಬೈದೇನಾ ಇಡೇ ಉಂಟು ಬೈಜ್ ಕುತೂಹಲ ಏನೋ ಕುತೂಹಲ ಅವಳು ಕೋರೆ ಪೋಡು ರೋಡ್ ಕಟ್ ಪಾಡ್ದೇರಿ ಫುಲ್ ಫಾಗ್ ದಿಂಜಿದೆ ಈ ಗ್ಲಾಸ್ ಒಂಜಿ ವ್ಯವಸ್ಥೆ ಮಾಡ್ಬಿಡು ಫಸ್ಟ್ ತೂವಲಿ ಆಮೇಲೆ ಎಲ್ಲ ಮಟ್ಟದ ಒಂಜಿ ವ್ಯೂ ತೋಜುಂಡು ಫಾಗ್ ದಿಂಜಿದೆ ಮಾತ್ರ ಮೊಬೈಲ್ ಡಾಟ್ ಕ್ಲಿಯರ್ ಬರಂದು ಓಕೆ ನೆಟ್ ಆಯ್ಡು ಎಂಚ ಬೈದು ಇದಾದ ವಿಷಯ ಗೊತ್ತಿಜ್ಜಿ ಬತ್ತಿತ್ತಂದ ಓಕೆ ಬತ್ತಿಜ್ಜಿಂದ ನಾಟ್ ಓಕೆ ಮರಿಯಾಲಗ್ ರೈನ್ ಇರಡು ಬರ್ಸ ಪೋಣು ಮಾರೆ ಲಕ್ಕ ಪೋಯ್ನಿ ಬರ್ಸ ಇತ್ತನ ಫಾಗ್ ದಿಂಜುಜಿ ಬರ್ಸ ಇಜ್ಜಿಂದ ಫಾಗ್ ದಿಂಜು ನನ್ನ ವೀಸರಡು fully darkness of the forest. Wow.
ಬಾಯ್ಸ್ ಒಳ್ಳೆ ಸಾಕಾತುಂಡು ಮಾತ್ರ. ವಾವ್ ತೋಜುನ ಇದ್ದ ಗೊತ್ತಿಜ್ಜಿ ತೋಜುನು ಲೆಕ್ಕ ಮಾಡ್ಬೇನ್. ಫುಲ್ಲು ಫಾಗ್ ಒಂಜಿ ಲಕ್ಕದುಂಡುಗಲ. ವಾ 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 ಓಕೆ ಹೋಯತೆ ತುಯರ ಆ್ಯಕ್ಚುಲಿ ಓ ಪ್ಲೇಸ್ ಎಂದು ಗೊತ್ತಾವಂದಿಜ್ಜಿ ಗೊತ್ತಾಂಡ ಪಂಟೆನ್ ಮನ್ನಡೆ ಬರ್ತೀನಿ ಕೊಂಚ ಇಲ್ಲೇ ಬ್ಯೂಟಿಕನ್ನು ಕಡೆಗಳ. ಆ್ಯಕ್ಚುಲಿ ನಾನು ಕೂಡ ವಿಟ್ಲ ರೋಡ್ ಹೋದಿತ್ತೆ. ಸೊ ಹೆಂಗೆ ಕಾಲ್ಪಂಜಿ ವ್ಯೂ ತಿಕ್ಕೊಂಡು ವ್ಯೂ ಬಂಡ ಆ್ಯಕ್ಚುಲಿ ಅವಳು ಎಲ್ಲೆಲ್ಲ ಜರಿ ಫಾಲ್ಸ್ ತಿಕ್ಕೊಂಡು ರೋಡ್ಗೆ ಆ ಒಂಜಿ ತೀಯರ್ನೆ ಮಜನೇ ಬೇತೆ ಒಂಜಿ ರಡ್ಡತ್ತು ಏತ್ ಮಸ್ತ್ ಇತ್ತು. ಅವಳೊಂಜಿ ಪಾಗಲಕ್ಕನ ಸೀನ್ ತೀಯರ್ನೆ ಖುಷಿ ಮಾರೆ. ಇತ್ತ ತೊಜಿಪಾಯಿನ ಸೀನ್ ಉಂಡವೆ ಸಾ. ಓ ಮಳೆಯಲಿ ಜೊತೆಯಲಿ ದಿನವಿಡೀ ನೆನೆಯುತ್ತ ಏನೋ ಕುತೂಹಲ, ಏನೋ ಕುತೂಹಲ. ಕೆಸರ್ ದಿಂಗಿದನ್ ಕೆಸರ್ ಮಲ್ದಿನ ಕೆಸರ್ ಆತಿನ ಒಂಜಿಲ ಗೊತ್ತಾಗ್ಸಿ ಆಮೇಲೆ ಇಜ್ಜಿ ನಿನ್ನೆ ಆಮೇಲೆ ಫುಲ್ ಕೆಸರುಂಡು. ಕೆಸರಿತ್ತು ನಂಗೆ ಮಂಡೆ ಇತ್ತು ಒಂಜಿ ಗಾಡಿ ಡಿಡೀಕ ಕೆಸರ ಕೋಡೆ ಸರ್ವಿಸ್ ಇದು ಬರ್ತೀನಿ. ಎನ್ನ ವೀಡಿಯೋಸ್ ಮಾತ್ರ ಬರೊಂದಿಜ್ಜಿ, ಗಾಡಿ ಮಾತ್ರ 18,000 ಕಿಲೋಮೀಟರ್ ರನ್ ಆಂಡು ಇತ್ತ. 18,000 ಕಿಲೋಮೀಟರ್ ರನ್ ಆಂಡು ವೀಡಿಯೋ ಮಾತ್ರ ಬರೆಯರೆ ಪುಡ್ಸೋತಿಜ್ಜಿ ವಾಡ್ರೆ ಫುಲ್ ಡೇಟಕ್ಕೆ ಪೋನಕಂದು ಬೈಕ್ ಪೋಡೆ. ಓಕೆ ಗುಂಡಿಂಡ ಇಜ್ಜ ಇಜ್ಜಿ ಹೋಯ್ ಓಕೆ ಮೂಲಂಜಿಲ್ಲೆ ಗುಂಡಿಂಡು ಇಜ್ಜ ನೇರ್ತನಗೆಲ್ಲ ಗುಂಡಿಂಡು ನಿನ್ನೋಡು ತೋಲೆ ನಿಕ್ಲಗ್ ಎಂಚ ತೋಜುಂಡು ಪಚ್ಚೆ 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 ನಡೂಟೊಂಜಿ ಸಾದಿ ಫುಲ್ ಗಾಳಿಗೆ ಪುರ ಗಾಡಿ ದೈಕ್ಳು ಪುರ ಮಾರ್ಗಕ್ಕೆ ತಾಗುಂಡು ಪೋಂದೆಂಡು ಎತ್ತುನ ದೊಜ್ಜಿ. ಆಲ್ಮೋಸ್ಟ್ ರೀಚ್ ಆಯ ಅಂದೆನ್ನಿವೆ ಇಜ್ಜಿಯ ಅಲ್ಲಗೇಟು ಈತು ಪೋಯಿರುತ್ತೇನೆ ಮಾರೆ ಐತೆ ಅಂಡ್ ಈತೊಡ್ತೇನೆ ಮನೆಯೆಲ್ಲ ಗೆಟ್ಟಿದ್ವಿ. ಮೈಂದಾಳಗೆ ಪೋಪಿನಕ್ಳು ಈ ಮೆಕ್ ಪೋಲಿ ಒಯ್ತೆರ್ದು ಬತ್ತಿನಿಂದ ನಿಕ್ಲೆ ಗೊತ್ತಾವಂದು ಈತ ಒಯ್ತೆ ಓಡೆ ಪೋಯೆಂದು ಮಾತ್ರ ಗೊತ್ತಾವು ಒಯ್ತೆರ್ದು ಬತ್ತೆ ಅಂದು ಗೊತ್ತಾವಂದು ನಿಕ್ಲೆ. ಸರ್ಚ್ ಆಫ್ ಅನ್ನೋನ್ ಲ್ಯಾಂಡ್ಸ್ ನಾನು ಯಾರು ನೋಡ್ಲೇರಪ್ಪ ಹೊರಗೆ ನಾ ಮರೆಯಲ್ಲ ವಿಡಿಯೋ ತಾ ಮಳೆ ಶುರು ಆಯ್ತು, ಇನ್ನು ಮಾತು ಶುರು ಆಗ್ಬೇಕು. ಗೊತ್ತಾಯಿನಕ್ಲೆ ಗೊತ್ತಾವು ದಯವಂಡ ನಾನು ಯಾರು ನಾ ಚಾನೆಲ್ ತಿನ್ನಕ್ಲೆ ಗೊತ್ತಾವು ಆರ ಇಂಟ್ರೊಡಕ್ಷನ್ ಅವೇ ಓಡೆ ಅಂತೀನಿ. ಯಾನ್ ಏರ್ನ ಮತ್ತು ಚಾನೆಲ್ ತುಪ್ಪ ಬಂಡ ರೈಡರ್ಸ್ ನಾಲ್ಕನೇ ಅಂತ ಫಸ್ಟ್ ಗೌತಮ್ ನಾಯ್ಡು ಇದೊಕ್ಕ ಹೊನೆಗನ್ ನಮ್ಮ ಶ್ರೀಹರಿ ಸಿಕೆ ಒಕ್ಕ ದೇವ್ಗಿರಿ ಒಕ್ಕ ನಮ್ಮ ಶಟರ್ ಬಾಕ್ಸ್ ಫ್ರೆಂಡ್ಸ್ ಒಕ್ಕ ಆ್ಯನಿ ಅರುಣದು ಅಂತೆ ಒಕ್ಕ ನಮ್ಮ ಕಿತ್ತಡಿ ಕಿರಣ್ ಎಂಚ ವ್ಲಾಗ್ ಬರ್ಪುಂಡು. ಸೊ ಅಂಚ ಪೂರ ಹಾಕೋಣ ಬರೋ ಚಾನಲ್ ತುಪ್ಪೆ. ಓಕೆ ನಮ್ಮ ಹಳೆಗೇಟು ರೀಚ್ ಆಯ ಒಂದು ಗೊತ್ತಾ ಒಂದು ನಿತ್ಯಾನಂದ ನಗರ ಹಳೆಗೇಟದ ನಿತ್ಯಾನಂದ
ಮಂದಿರ ಸ್ವಾಮಿ ನಿತ್ಯಾನಂದರ ಅಲಗೇಟು ರೇಚಾಯ ಎಕ್ಕಡು ನೇರ್ದು ಚೂರು ದುಂಬಲ್ ದಂಚಿಪೋದು ಇತ್ತ ಸುತ್ತ ಹಾಕುದು ಇಂಚ ಬತ್ತೆ. ಓಕೆ ಪೋಯ್ ಪೋಯ್ ಪೋಯ್